ನಮಸ್ಕಾರ ಫ್ರೆಂಡ್ಸ್, ಯಾನಿನಿ ಎಗ್ ಬೋಂಡನ್ನು ಮಂತು ತೋಜ್ಪಾವುಂದುಲ್ಲೆ. ಇತ್ತೆ ಅವೇನು ಎಂಚಮನ್ ಪುನಿ ಪಂದು ತುಕ್ಕನಿ ಬಲಿ. ಕಡ್ಲದ ಪೊಡಿ 1 ಕಪ್ಪು ಗಾಲಿಸುದು ಪಾಡೊಂಡಾಂಡು. ಮುಂಚಿದ ಪೊಡಿ 1 ಟೀ ಸ್ಪೂನ್ ದಾತು. ಗರಂ ಮಸಾಲ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತು. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅರ್ಧ ಟೀ ಸ್ಪೂನ್ ದಾತು. ಉಪ್ಪು ರುಚಿಗೆ ಬೋಡಾಯಿನಾತು. ನೀರು ಪಾರ್ದು ಮಿಕ್ಸ್ ಮನ್ಪುನೇರು ದುಂಬುವರ ಇಂಚನೆ ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ನೀರು ಪಾರ್ದು ಮಿಕ್ಸ್ ಮಂತುಂಡಾಂಡು. ನೀರು ಪಾರ್ದು ಒರಾನೆ ಮಿಕ್ಸ್ ಮನ್ಪುನ ಬುರ್ಚಿ ಒಂತಂತ ನೀರು ಪಾರ್ದು ಮಿಕ್ಸ್ ಮಂತುಂಡಾಂಡು. ಮಿಕ್ಸ್ ಮನ್ಪುನಾಗ ಗಂಟಿಜ್ಜನ್ನಂಚನೆ ಮಿಕ್ಸ್ ಮನ್ಪೊಡು. ಯಾನ್ ಮೂಲು ಕಡ್ಲದ ಪೊಡಿನ ಪಾಡ್ನಾಗ ಗಾಲಿಸುದು ಪಾಡೊಂದೆ. ಇತ್ತ ತುಲೆ ಮಿಕ್ಸ್ ಮಂತುದಾತುಂಡು ಈತೆ ದಪ್ಪ ಬರೋಡು ತೆಲ್ಪಾದು ದಿಯರ ಬಲ್ಲಿ. ಈತ ಮಿಕ್ಸ್ ಮಂತುದಾಯನಕ ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ ಪಾಡೊಂದುಲ್ಲೆ. ಅಂಚನೆ ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪು ಪಾರ್ದು ಮಿಕ್ಸ್ ಮಂತೊಂಡಾಂಡು. ತುಲೆ ತೋಜ್ಪಾವುಂದುಲ್ಲೆ ದಪ್ಪ ಬೈದುಂಡತೆ ಈತೆ ದಪ್ಪ ದೀಂಡಾಂಡು. ನನಂದೇಕು ತೆತ್ತಿನ ಪಾಡೊಂದುಲ್ಲೆ. ಯಾನ್ ಮೂಲು ಎನ್ಮ ತೆತ್ತಿನ ದೆತ್ತೊಂದೆ. ನಿಕಲ್ ಬೋಡಿತ್ತುಂಡ 4 ತೆತ್ತಿದಲ ಮಂತೊನೊಲಿ. ತೆತ್ತಿ ಬೋಂಡನ್ನು ಪಾರ್ದು ಯಾನ್ ಪಿರ ರೆಡ್ ರೆಸಿಪಿನು ಮಂತುದು ತೋಜ್ಪಾವುಂದುಲ್ಲೆ. ಎಗ್ ಬೋಂಡಾಗ ಚರ್ಮುರಿನ ಪಾರ್ದು ಮಂತು ತೋಜ್ಪಾವುಂದುಲ್ಲೆ. ಇತ್ತ ತುಲೆ ಎಣ್ಣೆ ಬೆಚ್ಚ ಆತುಂಡು. ಎಣ್ಣೆ ಬೆಚ್ಚ ಆಯ್ನ ಬಕ ಎಗ್ ಬೋಂಡನ್ನು ಕಾಯರ ಪಾಡೊನೋಡು. ಯಾನ್ ಮೂಲು ತೆತ್ತಿನ ಒರನೆ ಕಾಯರ ಪಾಡೊಂದುಲ್ಲೆ. ಇತ್ತ ತುಲೆ ಒಂಜಿ ಸೈಡ್ ತೆತ್ತಿ ಕಾಯ್ದುಂಡು ಅವೇನು ತಿರ್ಗದು ಪಾಡೊನೋಡು. ನಿಕ್ಲೆಗೆ ಈ ರೆಸಿಪಿ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಅಂಚನೆ ವಿಡಿಯೋನು ಶೇರ್ಲ ಮನ್ಪುಲೆ. ತೆತ್ತಿ ಕಾಯಿನಂಚನೆ ಅವೇನು ತಿರ್ಗದು ಪಾಡೊಂಡಾಂಡು. ಇತ್ತ ತೊಲೆ ತೆತ್ತಿ ಕಾಯ್ದುಂಡು ಯಾನ್ ಅವೇನು ದೆತ್ತೊಂದುಲ್ಲೆ. ಎಗ್ ಬೋಂಡ ಕಾಯ್ದುಂಡು ಮಾತೆಲ್ಲ ಇಂಚನೆ ದೆತ್ತೊಂಡಾಂಡು. ಇತ್ತೆ ಈ ಎಗ್ ಬೋಂಡಡೆ ಪಿರೊಂಜಿ ರೆಸಿಪಿನು ಮಂತು ತೋಜ್ಪಾವುಂದುಲ್ಲೆ. ಅವೇನು ಎಂಚ ಮನ್ಪುನಿ ಪಂದು ತುಕನಿ ಬಲಿ. ಎಗ್ ಬೋಂಡ ಕಾಯ್ದುಂಡು ತುಲೆ ತೋಜ್ಪಾವುಂದುಲ್ಲೆ. ಇತ್ತ ತುಲೆ ಈ ಎಗ್ ಬೋಂಡಡು ಪಿರೊಂಜಿ ರೆಸಿಪಿನು ಮಂತು ತೋಜ್ಪಾವುಂದುಲ್ಲೆ. ಕಾಯ್ತದಿನ ತೆತ್ತಿನು ಇಂಚ ಕಟ್ ಮಂತೊಂಡಾಂಡು. ಇತ್ತ ಅವೇನು ಒಂಜಿ ಬಾಜನಗ ಪಾಡೊಂದುಲ್ಲೆ. ಟೊಮೆಟೊ ಸಣ್ಣ 3 ದಿನ ನೀರುಳ್ಳಿ, ಅಂಚನೆ ಒಂಚೂರು ಮುಂಚಿದ ಪೊಡಿ, ಒಂಚೂರು ಉಪ್ಪು, ಒಂಚೂರು ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ಉಂಡಾಂಡು. ನೆನ್ ಮಾತ ಸರಿಟ್ಟು ಮಿಕ್ಸ್ ಮಂತೊನೋಡು. ಮುಂಚಿದೊಡಿ ಪಾಡ್ನಾಗ ನಿಕ್ಲೆಗ ಕಾರಾಗ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಇತ್ತೆ ಯಾನು ಮಸಾಲೆ ಕಡ್ಲೆನು ಪಾಡೊಂದುಲ್ಲೆ. ಅವೆಲ್ಲ ಪಾಡ್ದು ಮಿಕ್ಸ್ ಮಂತೊಂಡಾಂಡು. ಇತ್ತ ತೊಲೆ ಮಸಾಲ ಎಗ್ ಬೋಂಡ ರೆಡಿ ಆಂಡು. ಇತ್ತ ಎಗ್ ಬೋಂಡಡು ಪಿರೊಂಜಿ ರೆಸಿಪಿನು ಮಂತು ತೋಜ್ಪಾವುಂದುಲ್ಲೆ. ಇತ್ತ ನಮ್ಮ ಚರ್ಮುರಿನು ಪಾರ್ದು ಮನ್ಪುಗ. ಕಾಯ್ತು ದೀತಿನ ತೆತ್ತಿನ ಕಟ್ ಮನ್ಪೊಡು. ಯಾನ್ ಎಕಡು ತೋಜ್ಪಾಯತೆ ಅಂಚನೆ ಅಣ್ಣಂದೇಕಿತ್ತ ಚರ್ಮುರಿನು ಪಾಡೊಂದುಲ್ಲ. ಟೊಮೆಟೊನು ಪಾಡೊಂದುಲ್ಲೆ ಸಣ್ಣ 3 ದಿನ ನೀರುಳ್ಳಿ, ಅಂಚನೆ ಒಂತೆ ಮಸಾಲೆ ಕಡ್ಲೆ, ಮುಂಚಿದ ಪೊಡಿ, ಉಪ್ಪು ರುಚಿಗೆ ಬೋಡಾಯಿನಾತು. ಅಂಚನೆ ಸಣ್ಣ 3 ದಿನ ಕೊತ್ತಂಬರಿ ಸೊಪ್ಪು, 1 ಕಪ್ಪು ದಾತು ಚರ್ಮುರಿ. ನೆನ್ ಪಾರ್ದು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಮುಂಚಿದ ಪೊಡಿ ಪಾಡ್ನಾಗ ನಿಕ್ಲೆಗ ಕಾರಾಗ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಈ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತುಂಡ ಕಮೆಂಟ್ ಮಂತುದು ಪನ್ಲೆ. ಅಂಚನೆ ಎನ್ನ ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೇರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.